Hello, hi guys, namaste. Encha ullar. Yan nikal akil nikal tu ondlar desi Tulu talk. Anchar yan posat ini posat topic adu by the contact lens da. Anchane undeta dumbu yan red block maltitte. Edde support tikdende. Anchane please support maltondu pulle. Yan posa adu optical da yan information korundu pu nikleg. Anchane morni onji enne friend or comments maltitte. ಎಡ್ಡೆ ಗುಡ್ ಕಮೆಂಟ್ಸ್ ಮಲ್ತೇರು ಇಂಚ ಅಣ್ಣ ಒಂಜಿ ಒಂದು ಕ್ಲಿಯರ್ ಇಜ್ಜು ವಾಯ್ಸ್ ಕ್ಲಿಯರ್ ಇಜ್ಜು ಅಂದ್ ಅಂಚೆ ನಾನು ನೀ ಏನ ಮೈಕ್ ಅದು ಬೈದೆ ಯಾನ್ ಮೈಕ್ ದೊಟ್ಟುಗೆ ಬೈದೆ ಅಂಚೆ ವಿಡಿಯೋಲ ಯಾನ್ ಕ್ಲಿಯರ್ ಮಲ್ಪೇರು ತೂಪೆ ಅವು ಎಡಿಟ್ ಮಲ್ಪರ ಚೂರು ಅಂಚಿಂಚೆ ಹಾಕೊಂಡು ಬೊಕ ಇನ್ನಿತ ಟಾಪಿಕ್ ಕಾಂಟ್ಯಾಕ್ಟ್ ಲೆನ್ಸ್ ದ ಕಾಂಟ್ಯಾಕ್ಟ್ ಲೆನ್ಸ್ ನೀ ಯಾನ್ ಇನ್ಫಾರ್ಮೇಶನ್ ಕೊರೊಂದುಲ್ಲೆ ನಿಕ್ಲೇಗ್ ಪೂರ ಐತ ದುಂಬು ಪನ್ಪಿನ ದುಂಬು ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ಸ್ ಮಲ್ಪಲೆ ಪ್ಲೀಸ್ ಕಮೆಂಟ್ಸ್ ಮಲ್ಪಲೆ ಕಮೆಂಟ್ಸ್ ಮಲ್ತದೆ ಏನಿತ್ತಂಡ ಆಪ್ಟಿಕಲ್ ದ ಬಗ್ಗೆ ಏನಲ್ಲಿ ಕೇನ್ಲೆ ನಡಕೇನ್ಲೆ ಯಾನ್ ನಿಕ್ಲೆಗ್ ಪನ್ಪೆ ಏನ ಪಂದ್ ಅಂಚನೆ ವ್ಯಾತಕ್ಲೆ ಶೇರ್ ಮಲ್ಪೇರಿ ನಿಕಲ ಏರಂಡ ಕಲ್ತೊಂದುಲ್ಲೇರ ಆಪ್ಟೋಮೆಟ್ರಿಸ್ಟ್ ಡಿಪ್ಲೊಮಾ ಅವಡು BSc ಅವಡು ಅಂಚನೆ ವರ್ಕ್ ಮಲ್ತೊಂದುಲ್ಲೇರ ಆಪ್ಟಿಕಲ್ ಅಕ್ಲೆಗ್ ಶೇರ್ ಮಲ್ಪಲೆ ಅಕ್ಲೆಗ್ಲ ಒಂಜಿ ಗೊತ್ತಾಪುಂಡತೆ ಯಾನ್ ಇನ್ಫಾರ್ಮೇಶನ್ ಕೊರ್ಪೆ ಅಕ್ಲೆಗ್ಲ ದಾಲ ಇತ್ತಂಡಲ್ಲ ಓಕೆ ಅಂಚ ನಮ್ಮ ಪೋಯ್ ಕಾಂಟ್ಯಾಕ್ಟ್ ಲೆನ್ಸ್ ದ ಏನೇನುಂಟು ಒಂದು ಅವು ಪನ್ಪೆ ಕಾಂಟ್ಯಾಕ್ಟ್ ಲೆನ್ಸ್ ಮಸ್ತ್ ಟೈಪ್ ಉಪ್ಪುಂಡು ಐಟ್ ನಿಕ್ಲೆಗ್ ಡೈಲಿಲ ಬರ್ಪುಂಡು ಮಂತ್ಲಿಲ ಬರ್ಪುಂಡು ಅಂಚನೆ ನಿಕ್ಲೆಗ್ ಐಟ್ ಕಲರ್ಲ ಉಪ್ಪುಂಡು ಕ್ಲಿಯರ್ಲ ಉಪ್ಪುಂಡು ಅಂಚನೆ ನಿಕ್ಲೆಗ್ ಒಂಜಿ ಯಾನ್ ತೋಚ್ಪಾವೆ ಕ್ಲಿಯರ್ ಆದ್ ಓ ಪೂರ ಪಂದ್ ಒಂದು ಮಂತ್ಲಿ ಡಿಸ್ಪೋಸಬಲ್ ಬರ್ಪುಂಡು ಲೈಕ್ 3 ಪೇರ್ 6 ಪೀಸಸ್ ಬರ್ಪುಂಡು ಒಂಜಿ ಪೇರ್ ನಿಕ್ಲೆಗ್ ಡೈಲಿ ಒಂಜಿ ಪೇರ್ ಮಂತ್ಲಿ ಯೂಸ್ ಮಲ್ಪೊಲಿ ಅಂಚನೆ ಮೂಜಿ ತಿಂಗಳು ಮಟ್ಟ ನಿಕ್ಲೆಗ್ ಯೂಸ್ ಮಲ್ಪೊಲಿ ಬೊಕ್ಕ ಐತ ಬೊಕ್ಕ ನಿಕ್ಲೆಗ್ ಡೈಲಿ ಇದ್ಲ ಬರ್ಪುಂಡು ಒಂದು ಡೈಲಿ ಡಿಸ್ಪೋಸಬಲ್ ಒಂದು 30 ಪೀಸಸ್ 15 ಪೇರ್ ಬರ್ಪುಂಡು ಪಂಡ ನಿಕ್ಲೆಗ್ ಒಂಜಿ ಪೇರ್ ಒಂಜಿ ದಿನಕ್ ಐತ ಬೊಕ್ಕ ದಕ್ಕೋಡು ಒಂಜಿ ದಿನ ಯೂಸ್ ಮಲ್ತು 9 to 10 hours ಎಂಕ್ಲೂಡ್ ಜಾಸ್ತಿ ಅದು ಒಂದೇ ಸಜೆಸ್ಟ್ ಮಲ್ಪುಂಡು ದಾಯಕ್ ಪಂಡ ಒಂಜಿ ದಿನ ಡೈರೆಕ್ಟ್ ಪಾಡೊಲ್ಲಿ ಬೊಕ್ಕ ದಕ್ಕೊಲ್ಲಿ ಆತ ಅವು ಮಂತ್ಲಿ ಅಂಡ ಐಟ್ ಸೊಲ್ಯೂಷನ್ ಲ ಬರ್ಪುಂಡು ಬ್ಯಾತ ಸೊಲ್ಯೂಷನ್ ಯಾನ್ ತೋಚ್ಪಾವೆ ಓ ಪಂದ್ ಸೊಲ್ಯೂಷನ್ ಲ ಬರ್ಪುಂಡು ಐಟ್ ದಿವೋಡ್ ಹಾಪುಂಡು ಐಕ್ ಎಂಕ್ಲೂಡ್ ಸಜೆಸ್ಟ್ ಮಲ್ಪುಜ್ಜವು ಬೊಕ್ಕ ಸ್ಪೆಷಲ್ ಆದ್ ಯಾನ್ ಆಡ್ ಪನೊಂದುಲ್ಲೆ ಪ್ಲೀಸ್ ನಿಕ್ಕುಲು ಕಾಂಟ್ಯಾಕ್ಟ್ ಲೆನ್ಸ್ ಗೆತ್ತೊಂದು ಇತ್ತಿಂಡ ಡಾಕ್ಟರ್ಡ ಅಡ್ವೈಸ್ ಗೆತ್ತೊಂದ್ಲೆ ದಾಯ ಪಂಡ ಎಂಕ್ಲು ಡೈರೆಕ್ಟ್ ಆದ್ ಒಂದು ಮಲ್ಪುಜ ಕೊರ್ಪುಜ ಎಂಕಲ ಕಸ್ಟಮರ್ ಬರ್ನಾಗಲ್ಲ ಎಂಕ್ಲು ಕೊರ್ಪುಜ ಡೈರೆಕ್ಟ್ ಆದ್ ಎರಡ ಡಾಕ್ಟರ್ ದಾಲ ದುಂಬು ಯೂಸ್ ಮಲ್ತೊಂದಿತ್ತಿನ ಮಲ್ಲೆಜಿ ಎಂಕ್ಲು ಕೊರ್ಪು ಹಾಕ್ಲೆಗ್ ಡಾಕ್ಟರ್ ದಾಲ ಪ್ರಿಸ್ಕ್ರಿಪ್ಷನ್ ಕನದ್ ಕೊರ್ಂಡ ಎಂಕ್ಲು ಅವು ಕೊರ್ಪಿನಿ ಬೊಕ್ಕ ದಾಯ ಪಂಡ ಉಂದೇಟ್ ಇನ್ಫೆಕ್ಷನ್ ಲ ಆಪುಂಡು ಪಾಡ್ನಾಗ ಸೊ ಕೆಲವರಿಗೆ ಆಪುಜವು ಕಣ್ಣಿಗೆ ಸೊಲ್ಯೂಷನ್ ಆಂಡಲ ಆಪುಜಿಗೆ ಒಂದು ಪಾಡ್ನಾಗ ಬೊಕ್ಕ ನೆಕ್ಸ್ಟ್ ಯಾನ್ ತೋಚ್ಪಾವೆ ಕಲರ್ ಒಂದು ಕಲರ್ ಕಾಂಟ್ಯಾಕ್ಟ್ ಲೆನ್ಸಸ್ ಒಂದೇಟ್ಲ ಮಸ್ತ್ ಕಲರ್ ಉಂಡು ಮಸ್ತ್ ಬ್ರ್ಯಾಂಡ್ ಉಂಡು ಬೇತೆ ಬ್ರ್ಯಾಂಡ್ ಬೇತೆ ಕಲರ್ ಬರ್ಪುಂಡು ಒಂದು ಒಂಜಿ ತಿಂಗೊಲ್ಗೆ ಒಂಜಿ ಟು ಮೂಜಿ ತಿಂಗೊಲ್ ಮುಟ್ಟ ಯೂಸ್ ಮಲ್ಪೊಲಿ ನಿಕ್ಲು 3 ಮಂತ್ ಯೂಸ್ ಉಂಡು ಅಂಚನೆ ಒಂದೇಟ್ಲ ಡೈಲಿ ಡಿಸ್ಪೋಸಲ್ ಬರ್ಪುಂಡು ಒಂದೇಟ್ಲ ಒಂಜಿ ಪೇರ್ ಒಂಜಿ 10 ಪೇರ್ ಬರ್ಪುಂಡು ಒಂದೇಟ್ ಒಂದು ಬ್ರ್ಯಾಂಡ್ ಅಂಡಲ ಓ ಅಂಡಲ ನಿಕ್ಲೆ 10 ಪೇರ್ ಬರ್ಪುಂಡು ಒಂಜಿ ಪೇರ್ ಒಂಜಿ ದಿನಕ್ಕೆ ಯೂಸ್ ಮಲ್ತು ದಕ್ಕೋಡು ಓಕೆ ಇನ್ನಿ 2 ಇಯರ್ ಅತ್ತ ನಿಕ್ಲು ಕಾಂಟ್ಯಾಕ್ಟ್ ಲೆನ್ಸ್ ಏನೇನ ಕಾಂಟ್ಯಾಕ್ಟ್ ಲೆನ್ಸ್ ಉಂಡು ಪಂದ್ ಯಾನ್ ಖಾಲಿ ಮಾತ್ರ ಇನ್ನು ತೋಜೈನ್ ಮಾತ್ರ ನಿಕ್ಲೆಗ್ ಏನ ಪಂದ್ ಪ್ಲೀಸ್ ಆಯ್ತಾ ದುಂಬು ನಿಕ್ಲು ಕಾಂಟ್ಯಾಕ್ಟ್ ಯೂಸ್ ಮಲ್ಪುನ ದುಂಬು ಪ್ಲೀಸ್ ಒಂಜಿ ಡಾಕ್ಟರ್ ಅಡ್ವೈಸ್ ಗೆತ್ತೊನ್ಲೆ ಕೆಲವರು ಕೇನುವೆರ್ ಉಂದು ಏನ ಮಾರೆ ಒಂಜಿ ದಿನಕ್ ಯೂಸ್ ಮಲ್ಪುನಾಂಡ ಎಂಕ್ಲು ಡಾಕ್ಟರ್ ಅಡೆ ಪೋಡು ಪಂದ್ ಅಂಚೆ ದಾಲಜಿ ಪಾಡೊಲ್ಲಿ ನಿಕ್ಲು ಯೂಸ್ ಮಲ್ಪೊಲಿ ಕಲರ್ ಪಂಡ ನಿಕ್ಲೆಗ್ ಪಾಂಡಗನೆ ದಾಲ ಇಚ್ಚಿಂಗ್ ಆವಡು ರೆಡ್ನೆಸ್ ಆವಡು ಐ ರೆಡ್ನೆಸ್ ಆವಡು ಅಂಚಣ ಅಂಡ ನಿಕ್ಲು ಕಲೆರ್ ಅದಗನೆ ಕಲೆಲೆ ಪಾಡ್ರ ದಾಲ ಪೋರ್ಚ್ ನಿಕ್ಲೆಗ್ ದಾಲ ಡೌಟ್ ಇತ್ತಂಡ ಪ್ಲೀಸ್ ಒಂಜಿ ಕಮೆಂಟ್ಸ್ ಮಲ್ಪಲೆ ಕಾಂಟ್ಯಾಕ್ಟ್ ಲೆನ್ಸ್ ದ ಬಗ್ಗೆ ಯಾನ್ ನಿಕ್ಲೆಗ್ ನೆಕ್ಸ್ಟ್ ಕಮೆಂಟ್ಸ್ ಯಾನ್ ರಿಪ್ಲೈ ಕೊರ್ಪೆ ಇಜ ಪರ್ಸನಲ್ ಅಂಡಲ್ಲ ಪರ್ಸನಲ್ ಯಾನ್ ಇನ್ನು ಮಲ್ಪೆ ನಿಕ್ಲೆ ಅಡ್ವೈಸ್ ಮಲ್ಪ ಏನೇನ ಬೋರ್ಡ್ ಪಂದ್ ವಿಡಿಯೋ ಯಾನ್ ಒಂದು ಹೆಲ್ಪ್ ಔಟ್ ಬಂದು ಮಲ್ಪೋನು ಬೇತೆಕ್ಲೆಗ್ ನಿಕ್ಲ ಪ್ಲೀಸ್ ಫ್ರೆಂಡ್ಸ್ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಯಾನ್ ವಿಡಿಯೋ ಎಂಡ್ ಮಲ್ಪಲೆ ನಮಸ್ತೆ.